ಆ ಕಟೀಲ್ ದಪ್ಪೆ ಉಳ್ಳಾಲ್ತಿ ಪನ್ಪಿನ ಈ ನಾಟಕದ ಪದ್ಯ ಮತ್ತೆ ಬರೆತಿನಾರುಳ್ಳೆ ರೈಡಲ್ಲ ಪಾತಿರ್ಪಾಗ ಇನ್ನ ಪುದರ್ ಪನ್ನೆ? ನಾಗೇಶ್ ದೇವಡಿಗ. ತಿರುವಲ್ಪ. ಜಾಗೆ. ಕದ್ರಿ, ಕದ್ರಿ, ಕದ್ರಿ. ನೆಟ್ಟು ದಾದ ಇರು ಪದ್ಯ ಬರೆತಿ? ನಿಕ್ಕ ಒಂಜಿ ಐನ್ ಪದ್ಯ ಬರುತ್ತೆ. ಅಂಚನೆ ನೆತ್ತ ರೈಟರ್ ನವೀನ್ ಶೆಟ್ಟಿ ಕದ್ರಿ ಆರ್ಲ ಬರ್ತಾರೆ. ನಿಂಗೆ ಹೆಚ್ಚಾದ ಅರ್ನಣ್ಣಿ ಸಪೋರ್ಟ್ ಈ ಪದ್ಯ ಬರೆಯಾರು. ನಾನು ಸುಮಾರು ಒಂಜಿ 45 ವರ್ಷ ಕಲಾ ಸೇವೆ. ಜೇತ್ ಪದ್ಯ ಬರೆತಿ? ಓ. ಜೇತ್ ಪದ್ಯ ಬರೆತಿ? ಸುಮಾರು ಒಂಜಿ 500 ಕರಿಯು ಮಾತ ಸಾಮಾಜಿಕ ನಾಟಕ, ಪೌರಾಣಿಕ ನಾಟಕ. ಹೆಚ್ಚಾದ ಪೌರಾಣಿಕ ನಾಟಕಗಳು ನಾನು ಪದ್ಯ ಬರ್ತೀನಿ. 35 ವರ್ಷ. ಎಲ್ಲ ಪೂರ ಪೌರಾಣಿಕ ನಾಟಕ ಹೆಚ್ಚು ಬರ್ತೇನೆ. 35 ವರ್ಷದಿಂದ? 35, 45 ವರ್ಷ ಕಲಾರಂಗ. ಸರಿ, ಧನ್ಯವಾದ. ಆ ಕಟ್ಟಿದಪ್ಪೆ ಉಳ್ಳಾಲ್ತಿ ಗ್ರಾಮದ ನನೊಂಜಿ ಪಾತ್ರಧಾರಿಗಳಿರು ಕಾಯ್ದ ಪಾತಿರ್ಪಾಗ. ಆ ಏನ ಪುದರ್ ಪನ್ಲೆ? ಎನ್ನ ಪುದರ್ ತಾರನಾಥ್ ಗುರುವ. ಗುರುವಾರ. ಗುರುವಾದ. ಈ ನಾಟಕ ಪಾತ್ರ? ಈ ನಾಟಕಡಿಯನ್ನು ಒಟ್ಟಿಗೆ ಮೂಜಿ ಪಾತ್ರ ಮಾಡ್ತಾರೆ. ಒಂಜಿ ನಿಶುಂಬೆ, ಒಂಜಿ ಯಾಗದ ಸನ್ಯಾಸಿ, ಬೊಕ್ಕ ಕಡೆತ ಭ್ರಮರಾಂಬಿಕೆ ವಜ್ರದೊಂಬಿನ ಪಾತ್ರ ಮಾಡ್ತಾರೆ. ಮಸ್ತ್ ವರ್ಷದಿಂದ ಈ ತಂಡಡುಲ್ಲ. ಈ ತಂಡದ ಒಂಜಿ ಸಕ್ರಿಯ ಸದಸ್ಯ ಆದಿಲ್ಲ. ಈ ಶ್ರೀಲಲಿತ ತಂಡ ಪೌರಾಣಿಕ ನಾಟಕದ ಒಂಜಿ ಇತಿಹಾಸ ಬರೆಯಲು ಒಂದು ತಂಡ. ಭಾರಿ ಸಮರ್ದಿಚ್ಚ ಈ ನಾಟಕ ಮಂತೊಂದಿಲ್ಲ. ಇನ್ನಕ್ಕೆ 324ನೇ ಪ್ರಯೋಗ ಈ ಪುಣ್ಯದ ಮನ್ನಡು ನಡಕೊಂದುಂಡು. ಎಂಚ ನಮ್ಮ ಮಾತ ಕಲಾವಿದರು ಭಾರಿ ಒಂಜೇ ಒಗ್ಗಟ್ಟದ ಕಲಾವಿದರು. ಒಂದು ನಾಟಕ ತಂಡೊಂಜಿ ಪುಣ್ಯದ ತಂಡ ಬಣ್ಣ ಶ್ರೀಲಲಿತ ತಂಡ ಬಂದ್ರೆ ಭಾರಿ ಹೆಮ್ಮೆ ಉಂಟು. ಇಂಚಿನ ಈ ಸಂದರ್ಭಗಳು ಈ ಪುಣ್ಯದ ಮಣ್ಣು ಇಲ್ಲಿ ನಮ್ಮ ಉಳಿಯ ಕ್ಷೇತ್ರಗಳು ಈ ಬ್ರಹ್ಮ ಕಲಶೋತ್ಸವದ ಈ ಪೂರ್ಣ ಕೊರ್ತುಡು ನಮ್ಮ ತಂಡ ಈ ಒಂದು ನಾಟಕ ಮಾಡಿಕೊಂಡು ಆ ನಾಟಕ ಯಶಸ್ವಿ ಆಡುವಂತ ಮಕ್ಕಳ ಭಕ್ತಿ ಪೂರ್ವಕ ಅದು. ನನಲಾದ ಪಾತ್ರಧಾರಿಗಳು ರಕ್ತದ ಪುದರ್, ಇನ್ನ ಪುದರ್ ಪನ್ಲೆ? ಎನ್ನ ಪುದರ್ ಯಾದವ್ ಮಂಡಪಟ್ಟು. ನೆಟ್ ನೆಟ್ ದಾದ ಪಾತ್ರ? ನಾನು ಜಾಬಾಲಿನ ಪಾತ್ರ ಬಂದದಿಲ್ಲ. ಏತ್ ವರ್ಷ? ನಾನು ಸತ 30 ವರ್ಷ ಜನಕ. ಈ ಒಂಜಿ ನಾಟಕದ ಒಂಜಿ ಪಾತ್ರದ ಬಗ್ಗೆ ಒಂಜಿ ಪನ್ಲೆ. ಜನ ಬಂದಾಗ ಒಂಜಿ ಜಾಬಾಲಿ ಮುನಿನ ಪಾತ್ರ. ಒಂಜಿ ನಂದಿನಿ ಶಾಪ ಕೊಟ್ಟು ಶಾಪ ವಿಮೋಚನೆ ಆದ ನಂದಿನಿ ಸುದಯಾದ ಪರಪುನ ಒಂದು ಸೀಕ್ವೆನ್ಸ್ ಭಾರಿ ಒಂಜಿ ಒಂಜಿ ಖುಷಿ ನಾವು ಪಾತ್ರ. ಇಡೀ ಒಂಜಿ ನಾಟಕ ಒಂಜಿ ಭಾರಿ ಒಂಜಿ ಕರತೆ. ಮಸ್ತ್ ವರ್ಷ. ಮಸ್ತ್ ವರ್ಷ ವರ್ಷ ಬೇತೆ ಬೇತೆ ತಂಡೋಡು ಮಲ್ತಿದ್ದೆ. ಇತ್ತ ಶ್ರೀನಲ್ಲಿ ಇತ್ತ ತಂಡೋಡು ಯಾನೊಂಜಿ ವೃತ್ತಿಪರ. ಇನ್ನ ಪುದರ್ ಪನ್ಲೆ? ನವೀನ್ ಶೆಟ್ಟಿ ಅಪ್ಲ ಮಗರ್ ಪಟ್ಟಿದ್ದೆ. ಅಪ್ಲ ಮಗರು ನವೀನ್ ಶೆಟ್ಟಿ ಅಪ್ಲ ಮಗರು. ನೆಟ್ ದಾದ ಪಾತ್ರ? ಬೃಹಸ್ಪತಿನ ಪಾತ್ರ, ಬೃಹಸ್ಪತಿನ ಪಾತ್ರ. ಇರು ಒಂಜಿ ಏತ್ ವರ್ಷ? ನಾನು ಸಹ ಒಂಜಿ 25 ವರ್ಷ ಡ್ರಾಮಾ ನಾಟಕ ಮಾಡಿಡುಲ್ಲ. ಈ ಪಾತ್ರದ ಬಗ್ಗೆ ಒಂಜಿ. ಈ ಪಾತ್ರ ಒಂಜಿ ಎಡ್ಡೆ ರೋಲು. ಬೃಹಸ್ಪತಿ ದೇವ ದೇವಗುರುಕುಲ ರೋಲು. ಅಂಚಾದ కొంచెం ತೃಪ್ತಿ ಉಂಟು ಪಾತ್ರಡು. ಎಡ್ಡೆ ಅನುಭವ ಆತ್ಮಲ್ಲದಲ್ಲ, ಅನುಭವಸ್ಥಿರಲಿಲ್ಲ ಎಂಗ್ಲು ಪುರ. ಅಂಡ ಎಂಕ್ಲ ಆತ್ಮಲ ಅನುಭವದಲ್ಲ ಎಲ್ಲ ಎಂಗ್ಲ. ನಾಟಕದ ಬಗ್ಗೆ ಭಾರಿ ಇದುಂಟು. ನಾಟಕ ಒಂದು ಹೆಮ್ಮೆ ಎಂಕ್ಲಿಗೆ. ನಾಟಕ ಮಂಟಪ ಇಲ್ಲ, ನಾಟಕ ಮಂಟಪ ಹೆಮ್ಮೆ. ಆ ಕಟೀಲ್ ದಪ್ಪೆ ಉಳ್ಳಾಲ್ತಿ ಈ ನಾಟಕದ ನನೊಂಜಿ ಪಾತ್ರಧಾರಿಗಳು ರೈಡಲ್ಲ ಪಾತಿರ್ಪಾಗ. ಇರ್ನ ಪುದರ್ ಪನ್ಲೆ? ಎನ್ನ ಪುದರ್ ನಿತೇಶ್ ಶಿರಾ. ಇರುವಲ್ ಪರ್ತೀರಾ? ಇರ ಇರ ಬಂಟ್ವಾಳ. ಸಮಯ ರಿಂಚ್ ಮಲ್ತೊಂದು? ಯಾನೊಂಜಿ ನಾಲ್ ಐದು ವರ್ಷ ಆಂಡ್. ಬೇಲೆಲ್ಲ ಮಲ್ತೊಂದಿಲ್ಲ. ಇಂಜಿನಿಯರ್ ಅದು ನೆಟ್ ಪಾರ್ಟ್ ಟೈಮ್ ಆದ್ ನಾಟಕ ಎಲ್ಲ ಮಲ್ತೊಂದಿಲ್ಲ. ಕಟೀಲ್ ಗರುಡ ಪಂಚಮಿ ನಾಟಕ ಮಲ್ತೊಂದು. ಈ ನಾಟಕ ಇತ್ತ ಪಾತ್ರ? ಎನ್ನ ಅದು ಅಗ್ನಿ, ಅದು ಅಗ್ನಿ ಪಾತ್ರ ಮಲ್ತೊಂದಿಲ್ಲ ದೇವೇಂದ್ರನೊಟ್ಟಿಗೆ. ಒಂಜಿ ಪಾತ್ರದ ಬಗ್ಗೆ ಒಂಚೂರು ಪನ್ಲೆ. ಪಾತ್ರ ಪಾತ್ರ ದೇವೇಂದ್ರನೊಟ್ಟಿಗೆ ಒಪ್ಪುಂಡು. ದೇವೇಂದ್ರನೊಟ್ಟಿಗೆ ದೇವೇರ್ನ ಎಂಚೆಂಚ ದೇವೇಂದ್ರನೊಟ್ಟಿಗೆ ಎಂಚೆಂಚ ಕಷ್ಟ ಬರ್ಪುಂಡು, ಐತೊಟ್ಟಿಗೆ ದೇವಿನ ಸ್ತುತಿ ಮಲ್ತದು. ನಮ್ಮ ಕಟೀಲ್ ಅಪ್ಪೇನ ನಮ್ಮ ಸ್ತುತಿ ಮಲ್ತದು. ಆರೆ ಪ್ರತ್ಯಕ್ಷ ಆದ ಸುರುತ ಸೀನುಟ ಅಂಚ ಐದು ಬೊಕ್ಕ ನಮಕ್ ಎಂಚ ನಂದಿನಿನ ಶಾಪ ಎಂಚ ದಿಕ್ಕುಂಡು ಐತ ಮಿತ್ತು. ಸುಮಾರು ಏತ್ ವರ್ಷ ರಿಂಚ್ ಮಲ್ತೊಂದು? ಯಾನ್ ನಾಟಕ ಸುಮಾರು ಒಂಜಿ 12 ವರ್ಷ ನಾಟಕ ಮಲ್ತೊಂದಿಲ್ಲ. ನೆಟ್ ಸೇರಿದ ಒಂಜಿ ನಾಲ್ ಐದು ವರ್ಷ, 5 ವರ್ಷ. ಓಕೆ, ಧನ್ಯವಾದ. ಈ ನಾಟಕದ ನನೊಂಜಿ ಪಾತ್ರಧಾರಿ ನಮ್ಮೊಟ್ಟಿಗೆ ಉಲ್ಲೆ ರೈಡಲ್ಲ ಪಾತಿರ್ಪಾಗ. ಇರ್ನ ಪುದರ್ ಪನ್ಲೆ? ಹರೀಶ್ ಬಿಳಿಯ. ಉಳ್ಳಿಯ. ಈ ನಾಟಕ ಇರ್ನ ಪಾತ್ರ ಆಯ್ತು? ಯಾನ್ ಈ ನಾಟಕಡು ಪಾತ್ರ ಮಲ್ಪನೆ ಮಸ್ತ್ ಮಲ್ದೆ. ಅಂಡ ಇನಿ ವಿಕ್ರಮನ ಪಾತ್ರ ಮಲ್ತದಲ್ಲ. ಬೊಕ ವಿಶೇಷವಾದ ಬಂಡ ಈ ಒಂಜಿ ಹುಲಿಯ ಕ್ಷೇತ್ರೋಡೆ ಯಾನ ಪುಟ್ಟದ ಬಳತಿನಾಯ. ಬೊಕ ಈತ ವಿಶೇಷದಾದ ಬಂಡ ಈ ಒಂಜಿ ಹುಲಿಯದ ಮಣ್ಣಿಡ್ ಇಂಚಿನ ಒಂಜಿ ಮೂಜಿ ಬಂಡ ತುಳು ರಂಗಭೂಮಿಡ್ ಪುಗಾರ್ತದ. ರಾಜ್ಯದ ಮೂಜಿ ನಾಟಕ ತಂಡಲೆರ್ದು ನಾಟಕ ಪ್ರದರ್ಶನ ಆಪುನೊಂದು ಸುರುತ ಸರ್ತಿ. ಈ ಒಂಜಿ ನಾಟಕ ತೂಪಿನ ಭಾಗ್ಯನು ಆ ಅಪ್ಪ ಉಳ್ಳಾಲ್ದಿ ಮಾತೆರೆಗ್ಲ ಒಳಗಾದ್ ಕೊಡ್ತೇವೆ. ಅಂಚಾದ್ ಪುನಗ ಈ ಒಂಜಿ ಮೀಡಿಯಾದ ಮುಖಾಂತರ ಏನಿಂಚಿನ ಪನ್ಪುಂಡು ಪಂಡ, ಮಾತ ಕಲಾವಿದರಿಗ್ಲ ನಿಕ್ಲ ಬೆಂಬಲ ಪೋಡು, ತುಳು ನಾಟಕ ಒರಿಯೋಡು, ಬುಲೆಯೋಡು, ನನಾತ್ ಜನಕ್ಲೆಗ್ ತೆರಿಯೋಡು. ನಮ್ಮ ಪೌರಾಣಿಕ ನಾಟಕದ ಪಿರಾಕಿನ ಹೆಚ್ಚಿನ ಆದಿನ ಕಾಲ ನಡತಿನಂಚಿನ ಘಟನೆಗಳು ಪೂರ ಮಾತ ಜನಮಂದಿರಕ್ಕೆ ತೆರೆದು ಬರ್ಪುಂಡು. ಅಂಚಾದ್ ಒಂಜಿ ಮೈಟ್ ನಾಟಕನು ಒರಿಪಾಲೆ, ಈ ನಾಟಕನು ಬುಲೆಪಾಲೆ. ಅಂಚನೆ ಕಲಾವಿದರಿಗ್ಲ ನಿಕ್ಲ ಸಂಪೂರ್ಣ ಬೆಂಬಲ ಪಡುವಂತ ಈ ಮೂಲಕ ಕೇಳೋದು. ಸೊಲ್ಮೆಲು. ಧನ್ಯವಾದ. ಆ ನಾಟಕದ ನನೊಂಜಿ ಪಾತ್ರಧಾರಿ ನಮ್ಮೊಟ್ಟಿಗೆ ಉಲ್ಲೆರ್, ಐಡಲ್ ಪಾತ್ರ ಪಾತ್ರ ಇನ್ನ ಪುದರ್ ಪನ್ಲೆ. ಸತೀಶ್ ಕದ್ರಿ. ಈ ನಾಟಕದ ಇನ್ನ ಪಾತ್ರ? ಯಾನ್ ಅರುಣಾಸುರನ ಪಾತ್ರ ಬಂದು, ಅರುಣಾಸುರ, ಜವನ ಅರುಣಾಸುರನ ಪಾತ್ರ ಬಂದು. ಸುಮಾರು ಏತ್ ವರ್ಷ ನಿಂಚಿ ಬರ್ತದಲ್ಲ? ಈ ನಾಟಕ 15 ವರ್ಷ, 2009, 2009 ವಿಷಯ ಹಿಡಿದು ಇನ್ನು ಮುಟ್ಟ ಬಂತು ಒಂದು. ಈ ನಾಟಕದ ಇನ್ನ ಪಾತ್ರದ ಬಗ್ಗೆ. ಯಾರು ಅರುಣಾಸುರ ಮನ ಪಾತ್ರದ ಪ್ರಧಾನ ಪಾತ್ರ ಅರುಣಾಸುರ. ಯಾಕಂದ್ರೆ ಹತ್ತು ಜನ ಬಂದದ್ದು ಮುಂದಿನ ಡೈರೆಕ್ಟರ್ ಜೀವನ್ ಸರ್ ಪಕ್ಕ. ಯಾರು ಯಾರು ಎಲ್ಲಿ ಅರುಣಾಸುರ ಫಸ್ಟ್ ಸುರುತ ಯಾರು ಮಾಡ್ಕೊಂಡಿಲ್ಲ ಬ್ರಹ್ಮದೇವರ ಹೊಲಕ್ಕೆ ಲಾಸ್ಟ್ ದುಮ್ಮಿ ರೊಟ್ಟಿಗೂ ಅರು ಜೀವನ್ ಸಾರ್ ಮಂತೊಂದು. ಓಕೆ, ಧನ್ಯವಾದ. ಆ ಕಟೀಲ್ ದಪ್ಪೆ ಉಳ್ಳಾಲ್ತಿ ನಾಟಕಡ್ ಬಣ್ಣ ಬಾರ್ದು ಮೊದ್ಲಿನ ಶೋಕ್ ಮಲ್ಪುನ ನಮ್ಮೊಟ್ಟಿಗೆ ಉಲ್ಲೆರ್, ಐಡಲ್ ಪಾತ್ರ ಇರ್ಪಾಗ ಇನ್ನ ಪುದರ್ ಪನ್ಲೆ. ಗಂಗಾಧರ್ ಕುಪ್ಪೆ ಬಂದವರು. ಗಂಗಾಧರ್ ಕುಪ್ಪೆ ಬಂದವು, ಮೇಕಪ್ ಆರ್ಟಿಸ್ಟ್. ಏತ್ ಸಮಯ ನಿಂಚಿ ಮಲ್ಪುನ? ಯಾನ್ ಲೆಕ್ಕ ಸಾಧಾರಣ ಒಂಜಿ ಮುತ್ತ ಜಿಲ್ಲ ನೂತ ಸೋಡು ಮಿತ್ತೇನೆ ಬರುದಿಲ್ಲ ಅಂತೆ. ಎಂಕೊಂಜಿ ದಾದನ ಎಂಕೊಂಜಿ ಬಾರಿ ಖುಷಿ ಬರ್ಪುಣ ಅಂತ. ಓ ನಾಟಕದ ಮತ್ತೆ ಮೇಕಪ್ ಮಲ್ಪುನ? ಯಾನ್ ದುಪ್ಪು ಲಲಿತಗಳೋಡು ಬರೋದಿಲ್ಲ. ಬೊಕ್ಕ ಡ್ರೆಸ್ ಬೊಕ್ಕ ಯಾನ್ ಸ್ವಂತ ಬರೋದಿಲ್ಲ. ಒಂದು ಕನ್ನಡ ಪಂಚಮಿಗ್ಲೇ ಇತ್ತೆ ನಮ್ಮ ಲಲಿತದ ಅವು ನಮ್ಮ ಇತ್ತಲ್ಲ ಯಾನ್ ಹೆಚ್ಚ ಮೇಕಪ್. ಓಕೆ, ಧನ್ಯವಾದ. ಈ ಲಾಗ್ ನಾನು ಇಡಿಗೆ ಏನ್ ಮಲ್ತೊಂದುಲ್ಲ, ನೆಕ್ಸ್ಟ್ ಲಾಗ್ ತಿಕ್ವೆ. ಏರ್ ಮತ್ತೆ ನಮ್ಮ ವಿಡಿಯೋಗೆ ಲೈಕ್ ಮಲ್ಜರ, ಫಸ್ಟ್ ಲೈಕ್ ಮಲ್ಪಲೆ. ಅಂಚ ನಮ್ಮ ಚಾನೆಲ್ ಏರ್ ಮತ್ತೆ ಶುರು ತೋಂದುಲ್ಲ, ಏರ್ ನೆನಲ ಸಬ್ಸ್ಕ್ರೈಬ್ ಮಲ್ಜರ, ಫಸ್ಟ್ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಅಂಚನೆ ಸೈಡ್ ಬೆಲ್ ಬಟನ್ ಉಂಡು, ಅವಿನಂಚ ಮರೆ ಪಂದೆ ಪ್ರೆಸ್ ಮಲ್ಪಲೆ. ದೇಪರ ನೆಕ್ಸ್ಟ್ ಲಾಗ್ ಪನ್ನ ನಿಕ್ಲೆ ಫಸ್ಟ್ ನೋಟಿಫಿಕೇಶನ್ ತಿಕ್ಕೊಂಡು. ಅಪ್ಪಗನಿತ ಲಾಗ್ ನೀಡಿಗೆ ಏನ್ ಮಲ್ತೊಂದುಲ್ಲ. Okay, bye.